ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಲಾಗ್ ಮರೊಂದೊಕ ಪಾಡಿಜಿ ಸೊ ಬಿಸಿ ಇತ್ತೆ ಅಂಚದು ತೆಂಬುರಾನಿ ಸಮ್ಮನದ ರೆಸಿಪಿ ಒಂದು ಶೂಟ್ ಮಂತಿತ್ತೆ ಕೋರಿಸ್ದ ಐನು ಶೇರ್ ಮಲ್ಪೆ ಅವೇ ದಿನಾಂದು ಲಾಗ್ ಪಾಡ ಮಿಂಚ ಆ ವಾರಡೊಂಜಿ ಇವರು ಮಂತದ ನೆನಿಜ್ಜಿ ಇತ್ತೆ ಇಲ್ಲದನೆ ವಿಸಿಟ್ ಉಳ್ಳ ಇಂಚಿಂಚಿ ಪೋವೊಂದು ಅಂಚಾದು ಪಾಡಿಜಿ. ಓಕೆ, ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ತಾತ ಬಾಲು ಪೂಜ ತೆಕ್ಕೆಲ್ಲು ಪೋವನ. ಓಕೆ, ಟೈಸನ್ ಕೋರಿ ಪುಲಿ ಮುಂಚಿ ಅರ್ಧ kg ಮುಂಚಿ ಮಿಕ್ಸ್ ಉದ್ದರ ಗುದ್ದೆಲ ಮೂಜಿ ಪುಂಡಿ ಕೊತ್ತಂಬರಿ ಚೂರು ಜೀರಿಗೆ ಸಾಸಿವೆ ಇದು ಚಕ್ಕೆ ಲವಂಗ ಆತ ಬೊಕ ಫ್ರೈ ಮನ್ಪೆರೆ ನೀರುಳ್ಳಿ ಬೆಳ್ಳುಳ್ಳಿ ಚೂರು ಎಡ್ಡೆ ಮುಂಚಿ ಮೆಂತೆಲ ಫೈನ್ ಪೇಸ್ಟ್ ಮಂತದ ಪಗ ಸೋಪು ಸಣ್ಣ ಹಾಪುಂಡು ಮತ್ತು ಕಡೆಯೋ ಒಂದುಲ್ಲೆ ಸಾಮಾನು ಜಾಸ್ತಿ ಆದಂತ ಹೊರನೆ ಹಾಕುದು ಅಂತೆಂತೇನೆ ಗ್ರೈಂಡ್ ಅಂತ ಒಂದಿಲ್ಲ. ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಫ್ರೈ ಆಗಿದೆ ನೀರುಳ್ಳಿ ಬೇಸೊಪ್ಪು ಸೊ ఇంకా ದಿಕ್ಕೆಲ್ಲ ಅನ್ಕೊಂಡು ಟೈಸನ್ಗೆ ಮತ್ತು ದಿಕ್ಕೆಲ್ಲ ಬಿಟ್ಟು ಮುಂಚೆ ಓಪನ್ ಪ್ಯಾನ್ ಅನ್ಕೊಂಡು ಇತ್ತೆ ನೀರುಳ್ಳಿಲ್ಲ ಶುಂಠಿಲ ಪಾಡೋಂಗಿಲ್ಲ ಮಸ್ತ್ ಡೀಟೇಲ್ ಅಂತೀಜಿ ಬೈಪಾನ ಮತ್ತು ವೀಡಿಯೋ ಚೂರು ಬಿಸಿ ಇತ್ತೆ ಫಂಕ್ಷನ್ ಪುನಃ ಡೀಟೇಲ್ ಆದ ವೀಡಿಯೋ ಅಂತಾರೆ ಜಾಯ್ನ್ ಆತ ವೀಡಿಯೋ ಮಂತದೆ ಚವನಿಕೆಲ್ಲ ಬಂದೆ ಇತ್ತೆ ಕೋರಿ ಪಾಡೋಂಗಿಲ್ಲ. ಮತ್ತೆ ಅರೆಪು ಪಾಡೋನಿಲ್ಲ ಸೋಪು ಬೇಯೋರು ಮತ್ತೆ ಬೇಯ್ತಂದ್ರೆ ಗಸಿ ಗಸಿ ಆಗ್ತದೆ. ಓಕೆ, ಲೈಕ್ ಮಾಡ್ಕೊಳ್ಳಿ. ಇಂದು ಕೋಡೆ ಜೋಕುಲು ಶಾಲೆಯದು ಬಂದಾಗ ಮತ್ತು ಮಧ್ಯಾಹ್ನ ಮುಟ್ಟ ಶಾಲೆ ಜೋಕುಲು ಮಿತ್ತು ಬೋದಿತ್ತೆ ಅಂಚೆ ಜೋಕುಲು ಬರುವಂತ ಅಂಚೆ ಶೂಟ್ ಮಾಡ್ತೇನೆ ಅಂಚೆ. అయితే బాగా తొట్టిల్డించ లక్కేరు తుప్పాలు చూసి మళ్ళా అన్నగంచే ಮಾನಿ ಇಷ್ಟ ನನಗೆ ಲೈಕ್ ಮಾಡ್ಕೊಳ್ಳಿ. ಇದು ಬಾಳೆಂದು ಏರ್ಪುಣನೇ ಬೇಲೆ. ಓಕೆ ಫ್ರೆಂಡ್ಸ್, ಎಲ್ಲರೂ ವಿಡಿಯೋ ಇರ್ತದೆ. ಬಾಯ್.